ಹಲೋ ಗಾಯ್ಸ್, ಎಂಗರಾಡ್ ನೇರೊಂದು ಪತ್ತೊಂದು. ಸ್ಪರ್ಶಪ್ಪ ಕಂಡಪುರ ನೀರು ಆಜಿ ಕೂತು ಗಾಯ್ಸ್. ಬರ್ಸಲ್ಲ ತುಲೆ ಎಂಚಿನ ಬಂದು ಇದ ಮುಟ್ಟ ಬರ್ಸ ಇತ್ತು ಜೀತೆ ಎಂಗ್ಲು ಪಿದಾಟ್ನಗನೇ ಬರ್ಸ. ಹೌದಾ? ಇಂಚು ಪೂಜಾರಿ ಪೊಡಿ ಉಂಡ ಮೂಗುಡು. ಇದು ಇಸ್ರೇಲ್ ಅಂಜಿ ಬರ ಪೋದು ಅವ್ರು ಫಿಲಿಪಿನ ಮದ್ಮೆ ಅದು ಕುಲ್ಲು ಗಾಂಧಿ ಅವ್ರು ಯಾನ್ ನೆಮ್ಮದಿ ಹತ್ಯೆ ಮಾಡೋಣ ಮೂಲುಂಡತೆ ಮಂಡ ಯಾಗೇನ ಮಾರೈತಿ ಜೋಕ ಪುಟ್ಟನ ಮೆಸಿನ ಫುಲ್ ಉಮಿಲ್ ಪ್ರೊಟೆಕ್ಷನ್ ಹಂಗಿನ ಪುರ ಪಾಡ್ದು. Hello guys, welcome back to new vlog. ಎಂಚಲ ಮಾತಿರ್ಲ ಮಾತಿರ್ಲ ಸೌಖ್ಯದನ್ವಾ ಗಾಯ್ಸ್. ಇನಿ ಸಂಕ್ರಾಂತಿ ಅಂಚೈತೆ, ನಮ್ಮ ಫುಲ್ ಬ್ಯುಸಿ ಇನಿ. ಇತ್ತೆ ಇಲ್ಲದ ಬೇಲೆ ಆವಡು, ಇಲ್ಲದ ಬೇಲೆ ಅದು ನಮ್ಮ ದೈವದ ರೂಮು ಕ್ಲೀನ್ ಆದ ದೈವದ ದೈವ ಕೂಚಿ ನೀರು ಬರೆದು ಉಂಡು. ಸೊ ಐಡ್ಬಕ್ಕ ನಮ್ಮ ಜಾರಂದಾಯ ದೇವಸ್ಥಾನ ಪೋರುಂಡು, ಮನ ಜಾರಂದಾಯ ದೈವದ ಪೋರುಂಡು. ಅಮ್ಮ ಈ ಪಣಂದುಲಿ ಪೋಯಿ ಬಂದು ದೇವನ ಎರಡ್ಬಕ್ಕ ಆಟಿಗೆ ನನ್ನ ಪೂಜೆ ಪೂರ ಆಪ ಜೊತೆ. ಸೊ ಅಂಚ ಇನ್ನಿತ್ತೆ ಅಡಿಗಳು ಒಂಜಿ ಪೋದು ಬರ್ರೆ ಉಂಡು. ಸುರುಕು ನಮ್ಮ ಇಲ್ಲದ ಬರ ಮಲ್ತಿದ್ದು ಬಕ್ಕ ಜಾರಂದೆ ನಡೆ ಒಪ್ಪ. ಸೊ ಚಲೋ, ಇತ್ತೆ ನಮ್ಮ ಒಬ್ರು ಬೇರೆ ಮಲ್ತಿದ್ದು ನನಗೆ ಬಕ್ಕ ಸಿಕ್ಕುವೆ. ಹಲೋ ಗಾಯ್ಸ್, ಎಂಗರಾಡ್ ನೇರೊಂದು ಪತ್ತೊಂದು ಮತ್ತ ಉರೆಸುದು ಪತ್ತದು ಕಾಣಲಕ್ಕದ ಮೀದಾಂಡು. ಐಡು ಒಕ್ಕ ಭೂತ ಹತ್ತು ಕಾಣಲಕ್ಕ ಮೀದಾದು ಅರ್ಥದ ಭೂತದ ಕೋನ ಉರೆಸುದು ಪತ್ತದಾಂಡು. अरे कहना क्या चाहते हो? ಬೊಕ್ಕ ಇತ್ತೆ ನನ್ನ ಜಾರನ್ ಸಾನ ಪೋರಂಡು ಸಂಕ್ರಾಂತಿ ಅದು. ಐಡು ಒಕ್ಕ ಇಷ್ಟಮೂರ್ತಿ ದೇವಸ್ಥಾನ ಪೋರಂಡು. ಇತ್ತೆ ದೈವ ದೇವರನ್ನ ಪೂರ ನಮ್ಮ ಕೂಚಿ ದೀಪ ಪೂರ ದಿಕ್ಕೊಂದಿಲ್ಲ. ಅಂಚನೆ ನಮ್ಮ ದೇವರನ್ನ ಕಲಶದ ತುಂಬಲು ದಿಕ್ಕೊಂದುಂಡು. ಕ್ಯಾಮರಾಮ್ಯಾನ್ ಶಾರ್ ಜೊತೆ ಚವಾಣ್ ಶೆಟ್ಟಿ ನಪ್ಪೆ ಭಯಂಕರ ಮಾರೆ. ನಮ್ಮ ಕ್ಯಾಮರಾಮ್ಯಾನ್ ಆಯ್ನಿಯಾ? ಹಾಂ, ನಮ್ಮ ಕ್ಯಾಮರಾಮ್ಯಾನ್ ಆಯರು. ನನ್ನ ಹಿಂಗಾಲ ತೊಂದರೆ ಇಜ್ಜಿ ಒಡೆಲ್ಲ ಅಮ್ಮಲ್ಲೇ ಸಂಪೋಲಿ ವಿಡಿಯೋಗ್ರಾಫರ್ ಅದು. ಬೊಕ್ಕ ಹೋಯಮ್ಮ, ಶೂಟ್ ಉಂಟು ಗೇಮ. ಹೆಂಗೆ ನೆರ್ಪಿನ ಬತ್ತು ನಾನೇ ಬರ್ಪಿನಿ ಜೋಜ್ಲ ನೀನೊಟ್ಟು. ಏರು ಇದು ನೆರ್ಪಿನ ನಂಜಿ. ಬೊಕ್ಕ ನೆರ್ಪಿನ ಏರು ಗೊತ್ತಾವು, ನೆರ್ಪಿನ ಏರು ನಿಂಗೆ ಗೊತ್ತುಂಟು ಆಲ್ರೆಡಿ. ಕಾಣ ಲಕ್ಕ ಲಕ್ಕ ಶುರು ಬೇಗ ಪಾತಾರೆ. ಕಮೆಂಟ್ ಅಲ್ಲಿ ಈಗ ನೆರ್ಪಿನ ಮಸ್ತ್ ಮೋಕೆ ಉಂಟು. ಮೋಕೆ ಏನೇ ಮೋಕೆ. ಮೋಕೆದ್ದ ಸಿಂಗಾರಿ. ಅವು ಕ್ಯಾಮರಾ ಅವರು ಉಂಟು ತಾರದ ಮುದ್ದೆ ಉಂಟು. ಆಯ್ತು ಮೂಲೆ ಒಂತದೆ ವಯ್ಯಾರಿ. ಯಾನೇನ ಪುಲ್ಲಿನ ತೂದು ಬಾತೇವ್ರು. ನಮ್ಮ ಕ್ಯಾಮರಾಮ್ಯಾನ್ ಶಾರದಕ್ಕ ಅಂಚನೆ ಎನ್ನ ಅರ್ನ ಅಸಿಸ್ಟೆಂಟ್ ದೇವಸ್ಥಾನ ಬರಂಡೇನೆ. ಆಯುಷ್ ಶೆಟ್ಟಿ. ಅತ್ತಿದೆ ಏನ ಕಿಂಜನಿಗಳು ಯೋಕುಲದೆ ಒಂಜಿ ನಿಗಲಿಗೆ ದೊಂಬು ಒಂದು ಗಾಲಿ ಆಪುಜಿ. ದೇವಸ್ಥಾನ ಹೋಗಿ ಹೊರಗಡೆ ಒಣಸ್ಕೊಂತ ಬರ್ಕ ಯಾರು ಸಾವಣಕ್ಕೆ ಸಾಣ ಬರ್ ನಾ ಹಾಕ್ಯಂಡ ಕಾಣಲಾಕದು. ಸಾನ ಬರ್ಪೇನ್ ಸಾನ ಏನ್ ಪೋತು ಜಿಜ್ಜಿಡ್ಲ ಸಾನ ಹೆಂಗೆ ಬರ್ರೆ ಉಂಡು ಚಲೋ. ನಾನು ಆಚೆ ಮಗ ಐಕೆ ಸಂಕ್ರಾಂತಿ ಪೋಯಿ ಒನ್ಪಿನಿ. ಅಂಚಾದೆ. ಪೂರ ದೇವಸ್ಥಾನ ಹೋದ್ ಬರ್ರೆ ನಿಂಕ್. ಚಲೋ ಗೈಸ್, ನಮ್ಮ ದೆಕ್ಕದ ಬರಾಂಡ್ ನಾನು ಇತ್ತೆ ದೈವಾಗ ನೀರು ದಿಕ್ಕ ಖುಷಿ ನೀರು ದಿಕ್ಕ. ಬಾಯ್ ಬಾಯ್. ದೇವರಿಗೆ ಅಲಂಕಾರ ಬರಾಂಡು ನನ್ನ ಸಾರಿ ದೈವಗೆ ಅಲಂಕಾರ ಬರಾಂಡು. ನಾನು ಇತ್ತೆ ಪೆಲ್ಲತ್ತ ಇರಕ ನೋಡು ಗಂಧಾರೆ ಬರೆ ಪೋಯ್ ದೂರ ಹಾಂ. ಸ್ಪರ್ಶಪ್ಪ ಅಂದ ಕಂಡಪುರ ನೀರು ಆಜಿ ಕೂತು. ಇತ್ತೆ ಬರ್ಸ ಬರೋದುಂಟು ಪನಿ ಮನಿ ತಿಂತೆ ಪನಿ ಮನಿ ಬರ್ಸ ಬರೋದುಂಟು. ಆ ರೀತಿ ನೋಡು ಬಕ್ಕ ಮೆಚ್ಚಲಿ ಕಲ್ಲ ಹಾಯ್ ಆಮೇ. ಗಾಯ್ಸ್, ಫೈನಲಿ ಆಂಡ್ ನಮ್ಮ ದೈವ ದೇವರನ್ನ ಚಾಕಿ ಬಿಡಾಂಡು ಗಾಯ್ಸ್. ಇತ್ತೆ ಜೋಕ್ಲೇನ್ ಬುಡ್ದೂರಣ ಜಾರನ್ ಸಾನ ಪೋರಂಡು. ಯಾನ್ ಲಾಬರೊಳಿ ತೆಂದು ಪೋಂದುಲ್ಲ ತೆಂಚ ಎಂಕುಲೆ ಪೋದು ಅಂಡಿಕಾಯಿ ಬರ ಮಲ್ತ ಮರ್ಪ. ಚಲೋ, ಇತ್ತೆ ಪೋದು ನನ್ನ ಗೆಲೆಗೆ ಬಕ್ಕ ಸಿಕ್ಕುವೇನು. ಗಾಯ್ಸ್, ಬರ್ಸಲ್ಲ ತುಲೆ ಎಂಚಿನ ಬಂದು ಇದ ಮುಟ್ಟ ಬರ್ಸ ಇತ್ತು ಜೀತೆ ಎಂಕು ಪಿದಾಟ್ನಾಗನೇ ಬರ್ಸ. ಹಾ, ಅದು ಬರ್ಸ ಬರೋಡು ಎಡ್ಡೇನೆ, ಬಟ್ ಒಂದೊಂಜಿ ಮಾತ್ರ ಇನ್ನೀ ಕೋಡದತ್ತು ನಮ್ಮ ಏಪ ಯಾನ್ ಅಂಕುಲ್ ಶಾಲೆ ಬೋರ್ಡ್ ನಿಂತಿಲ್ಲ ಅಂಚಿನಿ. ಶಾಲೆ ಪೋನಾಡು ಬರ್ಸ ಪೂಜಿ ಶಾಲೆ ಏಪ ಪಿದಾಡ್ದು ಹೆಂಗ್ ರೆಡಿ ಅದು ಪೋಪ ಅದಾಗನೇ ಬರ್ಸ ಕೊರ್ಪಿನ ದೇವೇರು. ಅವೇ ಬೊಕ್ಕೊಂಜಿ ಬುಡ್ನಾಗ ಶಾಲೆ ಬುಡ್ನಾಗ ಎಂಗನ ಚುಕಣಿ ಬರ್ಸ ರಡ್ಡು ಚುಕಣಿ ಅವರಿಲ್ಲ, ಮೂಜನೇ ಚುಕಣಿ ಅವರು ಉಂಡಿಯಾ. ಚಲೋ ಗಾಯ್ಸ್, ಪೋಯ್ತೆ ಯಾನ್ ಪಾಡು ಜಮ. ಮಂಡೆ ತೊಪ್ಪಿದಿಲ್ಲ. ಯಾನ್ ಪಾಡುಜಿ. ಬರ್ಸೋ ನನೆ ಬರ್ಸ. ಯಾ ನಣೆಯಮ್ಮ, ಯಾ ನಣೆಯಮ್ಮ. ಗೈಸ್, ಬೈ ಬೈ. ಹೌದಾ? ಹಿಂಗೆ ಸೂಪು ಜಾರಿ ಪೊಡಿ ಉಂಡ ಮೂಗುಡು ಪೊಡಿ ಪೊಡಿ ಕಟ್ಟಿದ್ದು ಲೈಕ್ ತೂಲೆ ಮೆಂಚಿ ಬರ್ಸ ಇಂಚಿಡ ಬರೋದುಂಡಿ ಅಮ್ಮ ಅಮ್ಮ ಇಂದುಲೆಗೆ. ಅದೇ ಗೈಸ್, ಎಂಗಲ ಮಲ್ಲ ಚುಕುನಿ ಮೂಲುಂಡು ಎಲ್ಲೆ ಬಿಟ್ಟೆಲ್ ಮೂಲ ರಡ್ಡು ಮಂಗನ ಮದ್ಮೆ ಒಂದುಂಡಿ ಪೂರ ಬರ್ಸಲ್ಲ ದೊಂಬು ಬರ್ಸಲ್ಲ. ಮಂಗನ ಇರ್ನ ಮದ್ಮೆ ಮಲ್ಪ ಇರ್ ಬಲಿ ಬೇಗ. ಕೊಡಂಜಿ ಬಾಯ್ ಮಗ, ಟಾಟಾ ಕೊಲಿ, ಬಾಯ್. ವ್ಯವಸ್ಥಿತ ನಮ್ಮ ಮೇಡಮ್ನ ಪಾರ್ಸೆಲ್ ಪಾಡ್ರೆ ಬತ್ತ ಪೊಯ್. ಗಾಯ್ಸ್, ಎಂಕುಲು ಪೋವತ್ತಾ ಜೋರು ಬಡ ಒಂದುಂಡು ಬಂದಿದ ಇಂತ ಎಂಕುಲು ಶಾಲ ಬರ್ತಿದ್ದೀನಿ. ಇತ್ತೆ ಪೋದು ನನ್ನ ತಿಂಡಿ ತಿನ್ಕ. ತಿಂಡಿಗೆ ಇತ್ತೆ ನಮ್ಮಡ ಬ್ರೆಡ್ ಉಂಡು, ಬ್ರೆಡ್ ಬನ್ನ ಬನ್ ಬ್ರೆಡ್ ಅತ್ತು. ಸೊ ಬೆನ್ ಬನ್ನ ದಾದ ಮಲ್ತೊಂದುಲ್ಲೇರು ನಮ್ಮ ಅಪೂರ್ವ ಮೇಡಮ್ ತೂಕ ದಾದ ಮಲ್ತೊಂದುಲ್ಲೇರು ಬಂದು ಅಲ್ಲಿ. ಗೈಸ್, ಬ್ರೆಡ್ ಸರಿ ಬನ್ನು ಬರೋ ಕೈ ತೀತೇರಿ ಕಾಲ್ ಬರ ಇರುತ್ತೆ ಮೇಡಮ್. ಇನ್ನ ಮಂಡೆ ಮೈಪಾರೆ. ಮಂಡೆಗೆ? ಮೈಪಾರೆ. ಏನೇನು? ಆಮ್ಲೆಟ್. ಆಮ್ಲೆಟ್ನಾ? ಗೈಸ್, ಆಮ್ಲೆಟ್ ಮಲ್ಪಬೇಕು ಮತ್ತು ಬರ್ಗರ್ ಮಲ್ತೊಂದು ಬರ್ಗರ್. ನಾನು ಬರ್ಗರ್ ಮಲ್ತೊಂದಿದ್ದೇನೆ, ಆಮ್ಲೆಟ್ ಬಾಡು. ಓಕೆ, that's it guys. ಎಂಗಳಿಗೆ ಒಂದು ಡಿಸ್ಕಷನ್ ಮಲ್ತೊಂದಿತ್ತೆ, ಹೆಂಗ ಡಿಸ್ಕಷನ್ ಆಗೋದಿತ್ತು. ಗಣನಕ್ಕೆ ನಾನಂಜಿ ಮದ್ಮೆ ಹುಡ್ಗೆ. ಗಾಯ್ಸ್, ಇಷ್ಟ ಗೊತ್ತುಂಡು ಯಾರು ಇತ್ತೆ ಅಮ್ಮ ಅಂತೀನಿ ಇತ್ತೆ ಎಲ್ಲ ನಮ್ಮ ಡಿಸೆಂಬರ್ ಕೋಲತೆ ಡಿಸೆಂಬರ್ ಕೋಲ ಅಂಡ ಇತ್ತೆ ದೀಕ್ಷಿತ್ ಬರ್ಪೆ ದೀಪಕ್ನ ಡೌಟ್ ಉಂಡು. ಡೌಟ್. ಐಕ್ ಯಾನ್ ಪಂಡೆ ಪಾಪ ಛೆ, ದೀಪಕ್ ಮಿಸ್ ಮಲ್ಪೆ ಮಾರ, ದೀಪಕ್ ಬೇಜಾರಾವೊಂದು. ಐಕ್ ಮಗುಲು ಅಂದು ಮಾರ ಪಾಪ. ಐಕ್ ಯಾ ಮಗಳ ಪಂಡೆ ಈಗ ಅಂಚ ಬರ್ಪನ ಜಾಲ ಉಪ್ಪುನ ಡೌಟು ಗೊತ್ತಾಂಡೆ. ಯಾಲ ಊರು ಉಪ್ಪೇನ ಜಂದು ಹೆಂಗ್ ಗೊತ್ತುಂಡ ಅದು ಮೊಗಲೇ ಗೊತ್ತುಂಡ ಅಂದ್ರೆ ಆಪುಜಿ ಗಾಯ್ಸ್. ಅದಾಗ ಯಾಲ ಮಿಸ್ ಮಲ್ಪುಜನಾ ನಾನು ಯಾರು ಮಿಸ್ ಮಲ್ಪುಜಿ ಗೊತ್ತಾ ಹೆಂಗುಣತೆ ಮೂಲು ಅವ್ರು ಯಾರು ನೆಮ್ಮದಿ ಹತ್ಯೆ ಮಾಡೋಣ ಮೂಲುಣತೆ ಹಿಂಗ್ ಮಂಡ ಫುಲ್ ಬ್ಯುಸಿ ಲೈಫ್. ಇಡೀ ಚೊರೆ ಅಪ್ಪೆನ ಚೊರೆ ಅಂಚಿಡಿ ಇಂಚಿಡಿ ಬುಡೇದಿನ ಚೊರೆ. Guys. ಅಂಚಿಡಿ ಅಪ್ಪೆನ ಚೊರೆ ಇಂಚಿಡಿ ಬುಡೇದಿನ ಚೊರೆ ಏತ್ ಕೇನು ಕೇನು ಹಿಂಗ್ ಕೆಬಿ ಬರ ಪೊಟ್ಟಾದ ಗೊತ್ತುಂಡು. ಐಕ್ ಯಾನದೆ ಯಾನು ಇದೇರ್ಬೋದು ಅಂತ ಕುಲ್ಲುಗ ಅಂದುಲ್ಲ. ಇಸ್ರೇಲ್ ಪೋಡ್ಗೆ ಇಸ್ರೇಲ್ ಒಂಜಿ ಮದ್ಮೆ ಆಪೆರ್ಗೆ ಐಕ್ ಅಮ್ಮ ಅಂಡೇರು ಇಕ್ ನಲ್ಲ ಮದ್ಮೆದ ಪಿರಿದಿಜ ಮುಖ ಸೈಟ್ ಅದು ಅಂಡೇರು ಎರೆ ಫಿಲಿಪೀನ್ಸ್ ದಾಲೇನೆ. ಅಯ್ಯೋ ದೇವ್ರೇ. ಅದೇ ಗೋರೆ ಎದಾಗ ಅವೇನು ಪನ್ಪಿ ನಿಗಂಡ ಪೂರ ಅವೇನು ಪನ್ಪಿನ ಆತನಲ್ಲಿ ಗೊತ್ತಾಂಡೆ ಆಯ್ತಾ ಕಟನ ಇದ್ದ ದಮ್ ಕಟ್ಟದ ಮಣ್ಣು ಹೋಗ್ತಿಲ್ಲ ಅವೇನು. ಅಂದ್ ಗಾಯ್ಸ್, ಐಕೆ ಯಾನ್ ಮನೆ ಏನೋ ಗೊತ್ತುಂಡೆ ಇದೇ ಹೇಳ್ಬೋದು ಇದು ಇಸ್ರೇಲ್ ಅಂಜಿ ಬರ ಹೋದ್ದು ಅವ್ರು ಫಿಲಿಪಿನ್ ಮದ್ಮೆ ಅದು ಕುಲ್ಲು ಗಾಂಧಿ. ಅದೇನ್ ಮಾತಂತ ಹೇಳಿದ್ರಿ ಸರ್ ನೀವು? Really hats off sir, hats off. ರಗಡೆ ಬೊಕ್ಕಡೆ ಎರೆ ಬೋಡಿ ಬೊಕ್ಕಡೆ. ಅವ್ರೇನ್ ಜಲೆಗೆ ಒಂದು ಅಡ್ಡ ಬಾಲೆ ಬರ್ತದೆ ಬೊಕ್ಕ ಕೂಡ ನೀವು ಕಡೆ ಪೋಯಿಟ್ರೆ ನಾನ್ ಬಾಲೆ ಬಂತದೆ. ಓ ದೇವಾ, ಯಾನೇನ ಮಾರಾಯ ಜೋಕ ಪುಟ್ಟನ ಮೆಷಿನ್ ಇಸ್ರೇಲ್ ನಡ್ಡು ಕುವೈಟ್ ನಾಲ್ ಏನೇಗೆ. ಇರೇ ಅವರೈತೆ ಡಿಮಾಂಡ್ ಉಪ್ಪು ಇರೇ ಪೂರ ಲಡ್ಡು ಎರೆ green. All credit goes to my mother India. ಅದೇ ಅಮ್ಮ ಎಂಚಮ್ಮ ಬಕ ಗಾಯ್ಸ್, ಅಮ್ಮ ಎನ್ನ ಪಿದ್ದೇರು ಪೂರ ಟ್ರಾವೆಲ್ ಮಲ್ದಿದ್ದೀರಿ ಗೊತ್ತಂಡಿ. ಅಂಚ ಯಾನ್ ಅಂಚ ಅಲ್ಪ ಸೆಟ್ಲ್ ಅಂಡ ಅಲ್ತ ಮರ್ಮಲೆ ದೂರ ಅಲ್ತ ಮರ್ಮಲೆ ಪೂರ ತೂರೆ ಬರಲೈತಿ ಫಿಲಿಪಿನ್ದಲ್ಲಿ ಬಕ ಆಲ ಎಂಚಾತ್ ಗಾಯ್ಸ್ ಮೊಲ್ಲ ಅಂಚಾತ್ ಗೊತ್ತಂಡಿ. ಅಗುಲ್ ಪೂರ ಕಣನೆ ಮಂಡೆ ಜೀವ ಹೊಡಿಪೇರು ಅಗುಲ್ ಕಣ ಆತ್ ಟ್ಯಾಕ್ ಕೇರ್ ಮಲ್ಪೇರು. Take care, take care. ಯಾನ ಪನ್ಪಿನಿ ಅಪುರ ಬೇಜಾರು ಪುಡ್ಚಿ ಯಾನಿಕ್ ತಿಂಗಳು ಬರ ಫೋನ್ ಮಲ್ಪೆ. ತಿಂಗಳು ಬರ ಫೋನ್ ಮಲ್ಪೆ. ಎನ್ನ ಅಮ್ಮ ಗಂಜಿ ಅಮ್ಮಗೆ ಯಾನ್ ಏಪಲ ತಿಂಗಳು ಮಲ್ತೊಂದಿತ್ತೆ ನನ್ನ ಪೋದು ಅಕ್ಕ ಅರೆಗೊರ ತಿಂಗಳು ಗೊಂಜಿ ತಿಂಗಳು ಗೊಂಜಿ ರಡ್ ಸಲ ಮಲ್ಪೆ. ಬೊಕ ಇಲ್ಲ ದಿನ ಮಲ್ಪು ಜನ ಫೋನು ಪಿಜರ್ ಪೋಯಿನಿ. ಆ ಆ ದಿನೋಲ ಇಜ್ಜಿಲ್ಲ, ತಿಂಗಳು ವಾರ ಕೊಂಚ ನಾಲ್ ಸಲ ಮಲ್ಪೆ ಗಾಯ್ಸ್. ಅವು ನಿಜ ಬಂಡ್ರೆ ಇಜ್ಜಾರ್. ಅಲ್ಲಿ ಆರು ಪಂಡೆ ದೇವ ಎಂಚ ಮನಸ್ಸು ಅಂಚ ಮಲ್ಪೊಡ್ಗೆ ಪಂಡ ಯಾನಂಜಿ ಯಾನತೆ ಪನ್ಪಿನಂಚಿನ ಮಲ್ಪೆ ಅಮ್ಮ ಯಾನ್ ಅವದೆ ಆಮೇಲೆ ಬರ್ಪಾರದೆ ಅಮ್ಮ ಫಿಲಿಪೀನಿಗೆ ಬಗ್ಗೀರೆಗ್ ನಮ್ಮ ಪಿದೇರ್ ಬತ್ತಲ್ತೆ ಫಿಲಿಪೀನ್ ಪೋಯಿ ನಮ್ಮ. ಫುಲ್ ಫುಲ್ ಪೋಯಿ. ಫಿಲಿಪೀನ್ಸ್ ಪೋಯಿ ಅಪ್ಪಡ ಬರ್ಪಡ ಪರವಳಿ ತೊಂದರೆ എന്നോട് ദೆಂಗ ಉಂಟು ನನ್ನ ಎಂಗ എന്നോട് ಅದಕ್ಕೆ എന്നോട് ಕೂಡ ದಿಪ್ಪೋಲ್ ಅವ. ಬತ್ತೀರ ಹತ್ತೀರಿ ನಮ್ಮ ಹತ್ತೀರಿ ನಮ್ಮ ರೆಡಿ ಆಯಿರಿ ಗಾಯ್ಸ್. ಅಮ್ಮ ಇತ್ತೆ ಹತ್ತೀವ ಪೋರೆ ನಲ್ಲ ಆತಿ ಜಾನೆ. ಅಯ್ಯೋ ದೇವರೇ, ಅಂಚ ಪೂರ ಕತೆ ಗಾಯ್ಸಿತ್ತೆ. ಹಾ ಇಂಕೊಂಚ ಇನ್ನೊಂದುಲ್ಲ ತೂಕ ಏನಾಪುಂಡು. ಏರ್ಲ ಇತ್ತಡ ಪನ್ಲೆ ಯಾರು ಮಾಪೇರು. ಏರ್ಲ ಇತ್ತಿನ ಮಲ್ಲೆ ಎಡ್ಡೆ ಹೋದು ಗೊತ್ತುಂಟು ಎನ್ನ ಬಗ್ಗೆ ನಿಮಗೆ ಆಲ್ರೆಡಿ ಗೊತ್ತು ಎನ್ನ ಬಗ್ಗೆ ನಿಮಗೆ ಗೊತ್ತು. ಅರ್ನ ಬಗ್ಗೆ ಗೊತ್ತುಂಟದೆ ನಿಗೆಲ್ಲ ಖರ್ಚು ಕಾವಡು. ಎನ್ನ ಎನ್ನ ಬಗ್ಗೆ ಗೊತ್ತುಂಟೆ. ಆ ಬುಡದಿನ ಬರಂಜ ತೂವರ್ ಮ್ಯಾನ್ ಏತ್ ಬೇಲೆ ಅಲ್ಪೆ ಇಲ್ಲದ ಬೇಲೆ ಏತ್ ಮಲ್ಪೆ ಪೂರ ಗೊತ್ತುಂಟು ನಿಮಗೆ ಡೀಟೇಲ್ಸ್ ಪೂರ ಗೊತ್ತುಂಟು. ಸಂಚ ನೀವು ಎಡ್ಡೆ ಒಂಜಿ ನಾಡ್ಲಿ ಕರೆಕ್ಟ್. ಇಲ್ಲದ ಬೇಲೆ ಹಾಪಿನವ್ರು ಅವೇ. ಮಲ್ಲೆ ಜಾನ ಇಲ್ಲದ ಬೇಲೆ ಬರ್ಪೆ ಇಲ್ಲದ ಬೇಲೆ ಮಲ್ಪೆ ತೊಂದರೆ ಹೆಚ್ಚು ಕಾಸು ಕೊರ್ ನಾನು ಹಿಂಗೆ ಊಲ ಬೇಲೆ ಅಲ್ಪೆ. ಸೇ ಬುಡದಿನ ಕಾಸು ತಿಂದೇರು. ಏನು ಅಲ್ಲೇ ಮಕ್ಕ ಮದ್ಮೆ ಆಪಿ ನಾನು ಬೇಲೆ ಮಲ್ತಿ ಬೊಕ್ಕ. ಒಂದಿರಿಗೆ ನಮ್ಮ. ಚಲೋ ಗಾಯ್ಸ್, ನಮ್ಮ ಬನ್ನು ಆಮ್ಲೆಟ್ ತಿಂಕ ಪಲಿಪಿ ಗಾಯ್ಸ್. ಇತ್ತೆ ಯಾನ್ಲ ನಮ್ಮದ ಮೂಲಂಜಿ ನಮ್ಮ ಏನೇಮೋ ಮಲೆ ಜುಮಾದಿ ಗುಡ್ಡದ ಮಲೆ ಜುಮಾದಿಗ್ ಭೂತ ಮಲ್ಪರೆ ನಮ್ಮ ದುಂಬು ಯಾನೆನ್ನ ದೊಡ್ಡ ಉಪ್ಪುನ ಪೋರೆ ಎಂಕುಲು ಪೋಂದಿತ್ತು ಎಂಕ್ ನೆನಪು. ಅದಾಗ ಬಾರಿ ಸಮಯ ಉಂಡು ಅಡಿಗೆ ಪೋಂದೆ ಅದೇ ಐಡ್ ಬೊಕ ಮಲ್ತೊಂದು ಇತ್ತೇರ ಅಗುಲು ಅಂದ್ ಐಡ್ ಬೊಕ ಮಲ್ತೊಂದು ಇತ್ತೇರ ಅಂದ್ ನಮಕ್ ವಿಷಯ ಗೊತ್ತಿತ್ತು ಇದಲ್ಲ ಆಯ್ತಾ. ದುಂಬು ಎಂಕ್ ಅವೇ ನೆನಪು ಅಂತ ದೊಡ್ಡ ಉಪ್ಪುನಾಗ ಎಂಕುಲದಾಗ ಪೂರ ಪೋನಿತ್ತ ನನ್ನ ಫ್ರೆಂಡ್ ಪ್ರಸಾದ್ ನೀಲ್ ಅಲ್ಪನ ಇತ್ತು. ಸೊ ಅಂಚ ಎಂಕುಲು ಅಲ್ಪ ಪೂರ ಪೋನಿತ್ತ ಮಾತೆಲ್ಲ ಒಟ್ಟಾದು ಅಂಚ ಇತ್ತೆ ಬಾರಿ ವರ್ಷ ಬೊಕ್ಕ ಇತ್ತೆ ಇನಿ ಪೋಂದಿಲ್ಲ ಅಡಿಗೆ. ಇತ್ತೆ ಯಾನ್ ನಮ್ಮದ ಪೋದು ಬೆಲ್ಲ ಬಜಿಲ್ ಪೂರ ಕೊರ್ದು ಇತ್ತೆ ಯಾನ್ ಬರ್ಪೆ ರಿಟರ್ನ್ ಅಮ್ಮ ಉಂತುವೇರು ತುಲಿ ಗೊತ್ತೇ ಇತ್ತು ಮೇಲ್ ಮುಂಚೆನೆ ಮಲ್ಪೇರು ನಿಂಗೆ ಗೊತ್ತೇ ಇತ್ತು ಗೈಸ್. ಹೆಂಗೆ ವೀಡಿಯೋ ಎಡಿಟ್ ಮಲ್ಪರೆ ಇತ್ತು ನಮ್ಮ ಪಂಡೆ ಹೆಂಗೆ ವೀಡಿಯೋ ಎಡಿಟ್ ಮಲ್ಪರೆ ಉಂಡಮ್ಮ ಹಿಂಗೆ ಕಾವ ಹೆಂಗೆ ಕಾವಂದು ಬೋರಂದು ಅಂಡ ಬಲ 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 ಅಂದ್ರೆ ನಂದಿ ಇರುತ್ತೆ ಯಾನ್ ಬುಡ್ದು ಬರ್ಪೇನೆ ಇತ್ತೀನಿ ಹೆಂಗೆ 100% ಗೊತ್ತು ನಡೆ ಪೋಂಡೆ ನಮ್ಮ ಬುಡ್ಪು ചേರುಂದು. ನಮ್ಮ ಮೇಡಮ್ ರೀಲ್ಸ್ ಒಂದು ಎಂಜಾಯ್ ಮಾಡ್ತೊಂದುಲ್ಲೇರೆ. ಆ ಮೇಡಮ್ ಮಂಡೆ ಸೇರ್ತೆ ಗಾಯ್ಸ್. ಮೇರೆ ಮಂಡೆ ಸೇರ್ತದೆ ಏರ್ಲೈನ್ಸ್ ರೀಲ್ಸ್ ಸೂಪಿದೆ ಗಾಯ್ಸ್. ಅದೇ ಗಾಯ್ಸ್, ಮಂಡೆ ಸೇರ್ತೆ ರೀಲ್ಸ್ ಒಂದು ಪುನಲ್ಲ ಮಂಡೆ ಸೇರ್ತೆ ಕಮ್ಮಿ ಆಗುದು ಗಾಯ್ಸ್. ಯಾನ್ ತಗೊಂಡಿತ್ತು ಮೊಬೈಲ್. ಅದೇ ಅದೇ ಅಂದು ಎಕಾಡಿಂಚಿ ಒಂದುಲ್ಲ ಗಾಯ್ಸ್. ಏಕಾಡಿಂಚು. ಮಗನ ಗೊತ್ತು ನಾ ತಿರಡ್ಜ ಅಂತ ಒಂದು ವರ ಇತ್ತಿ ನಡಲೆ ಅವನೊಂದು ಬಚ್ಚಿ ಬಚ್ಚಿ ಇವಡೆ ಹೇ ಬಚ್ಚಿ ಬಚ್ಚಿ ಹಂಗೆ ಬೇಡಲೆ ಮಗ. ಓ ಓ ಅಲೆ ಬಲ್ತ ಬತ್ತೀನಿ ಹಂಗೆ ಬೇಡ ಹಂಗೆ ಬೇಡಲೆ ಮಗ. ಹಾಂ ಇಂದ ಬೇಗ ಹಂಗೆ ಬೇಡಲಿ ಪ್ಯಾಂಟ್ ಅವು ಪ್ಯಾಂಟ್ ಮಗ ಪಾಡ್ಲಿ ಮತ್ತೆ ಮೊಬೈಲ್ ಎಲ್ಲ ಸ್ವಲ್ಪ ಹುಡುಗ ಆಯ್ತು ನಮ್ಮ ಮಗುಲಿಗೆ ನಮ್ಮ ಬಿಡ್ಪುಜೇರು ಫುಲ್ ಉಮಿಲ್ ಪ್ರೊಟೆಕ್ಷನ್ ಅಂಗಿನ ಪೂರ ಪಾಡ್ದು ಅಂಗಿ ಪ್ಯಾಂಟ್ ಪೂರ ಪಾಡ್ದು ಇತ್ತೆ ನಮ್ಮ ಫೋನ್ಲ ಹ್ಞೂ ಇತ್ತೆ ಎದುರ್ಲ ಫೋನ್. ಹಾಂ ದೀಪ ಆಡ್ತೀರಾ? ಓ ಪಿಜ್ಜಿನ ಉಂಡು ಮಗ ಅಂದಾಗ ಗೈಸ್ ಅಗಲ್ ಬೈಜೇರು ನನ್ನ ಬರೋಡು ಎಂಕುಲಿ ಬೇಗ ಬತ್ತಿ ಪೊಯ್ ಗಾಯ್ಸ್. ಎಂಕುಲು ಯಾನ್ ಜೋಕಿನಲ್ಲಿ ಸ್ವಲ್ಪ ಪಿರ ಬತ್ತೆ ಪನ ಲೇಟ್ ಆಂಡ್ ಆಲ್ರೆಡಿ. ಎಂಕುಲು ಎಂಕುಲು ಆ್ಯಕ್ಚುಲಿ ಬೇ ಪೋತಿನ ಅವಳು ಅವು ಎಲ್ಲ ಬೇಯಿತ್ತು ಜೇರು ಬಕ ಇತ್ತೆ ಅಮ್ಮನ ಯಾನ ಕೂಡ ಪೋದು ಬುಡ್ದು ಬತ್ತೆ. ಜೋಕ್ಲೆನ್ ನಮ್ಮ ಇಲ್ಲಾಡ್ ಕುಲ್ಲಾದು ಅಮ್ಮನ ಬುಡ್ದು ಬತ್ತೆ ಪನ ಬರ್ಸಾರಿ ಪಿಲಕನುಂಡು ಅಲ್ಲಿ ಬಂಗ ಆಪುಂಡು. ಬೊಕ ಅವು ಎಂಕ್ ಒಂಜಿ ವೀಡಿಯೋ ಎಡಿಟ್ ಮಲ್ಪರಲೆ ಯಾನ್ ವೀಡಿಯೋದ ಅರ್ಧೊಡಿತ್ತೆ ವೀಡಿಯೋ ಎಡಿಟ್ ಮಲ್ತೊಂದಿಟ್ಟು ಅವು ಲಾಗ್ ಬೋರ್ಡ್ ಎಂಕ್ ಐಕೋಸ್ಕರ ಯಾನ್ ಎಂಕ್ ಕುಲೋಡಾಂಡ್ ಎಂಕ್ ಪೋರಾಯ್ಜಿ. ಸೊ ಒಂದೇ ಗೈಸ್, I hope ನಿಗಲೆಗೆ ನಮ್ಮ ಇನ್ನಿತ ಈ ಲಾಗ್ ಇಷ್ಟ ಆಂಡ್. I hope ನಿಗುಲ್ಲ ತೆಲ್ತ ತೆಲ್ತುಪ್ಪಾರು, ಮಸ್ತ್ ಎಂಜಾಯ್ ಮಲ್ತುಪ್ಪಾರು. ನಿನ್ನ ಒಂದು ವೀಡಿಯೋ ನಿಮಗೆ ಇಷ್ಟ ಆಯ್ತು, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪಲೆ. ನನ್ನ ಸಿಕ್ಕ ನಮ್ಮ next vlog. Until, stay safe, take care, bye.